ಬಿಕ್ಕುರ್ ಶೆಟ್ಟಿ ಬಾಲ್ ಕಂಡದ ಕಡಿ ನೀರು ಕಟ್ರೆ ಬತ್ತೀರಿ. ಬಿಕ್ಕುರ್ ಶೆಟ್ಟಿ ಬಾಲ್ ಕಂಡದ ಕಡಿ ನೀರು ಕಟ್ರೆ ಬಂದಾಗ ಒಂಜರ ತಾರಿದ ಮರತ ಮೊದಲು ಒಂಜಿ ಚದ್ರದ ಚೌಕದ ಕಲ್ಲುಡು ಒಂಜಿ ಬೋಲ್ಪಾರ್ಲೊಂದುಂಡು. ದಾನ ಬೋಸ್ ಶೆಟ್ಟಿ ಬಲೆ ಸಂಸಾರ ನುಡಿಯೋಡತ್ತಾ? ಖಂಡಿತ ಖಂಡಿತ. ತಾನೆ? ನುಡಿಯೋಡು ಎಂಗುಲನ್ನು ಕೇಳೋಡು. ನಿನ್ನ ಬೈದಿನ ಚಿಕ್ಕ ಹುಟ್ಟು ಕತ್ತನ್ನು ಕೇಳಲು ಸಂತೋಷ ಪುಂಜಾರಂದು. ಜ್ಞಾನದ ನಿಕ್ಕುಲು ಈ ಮನಡು ದಾದನ ದಾನೆ ಮಲ್ತೊಂದುಲ್ಲರು ನಾರೆ ಬಲ್ಲಿ. ಕಟ್ಟದ ದೈವ, ಕಟ್ಟದ ರಾಜ್ಯ, ಕಟ್ಟದ ಮಾಯಗಾರಯ್ಯ ಗೊತ್ತಲ್ರೇ. ಆ ಸಮಯಡೊಂಜಿ ವಾಗ್ದಾನ ಕೊರಿಯೆ. ಇಕ್ಕರು ಶೆಟ್ಟಿ వాళ్ళు ಕಂಡದ ಕಡಿ ನೀರು ಕಟ್ಟರೆ ಬತ್ತಿ ಚಿತ್ರ ಪೂರ್ತರು ಒಂಜಾರ ತಾರದ ಮರತ ಮೊದಲು ಚದ್ರದ ಚೌಕದ ಕಲ್ಲುಡು ಪ್ರಿಯರು. ಓ ಈ ರಾಜ್ಯಡು ದೈವಲಗಿ ದೇವಿರ್ಲಗಿ ಪನ್ಪುಂಚಿತ್ರ ತೀರ್ಮಾನ ಮಲ್ಪುಂಚಿತ್ರ ಪುರ್ತು ಬಿಕ್ಕುರು ಶೆಟ್ಟಿ ಬಾಲಿ ಅನ್ನ ಚದ್ರದ ಚೌಕದ ಕಲ್ಲಡು ಸರೆಟು ತುಂಬಿಯರು ಸೊರಬಿದ ಕರಿಯಾಗ ಪಾಡಿಯಲ್ಲಿ. ಆ ಪೊರ್ತುಗು ಬಿಕ್ಕುರು ಶೆಟ್ಟಿ ಬಾಲೆ ಗೊಂಜಿ ಪಂತ ಒಕ್ಕೆತ್ತಿರು ವಂಶ ಇಂಕ ದರ್ಶನ ಮಲ್ಪುಡು ನಾಂಡ ಇಂಕ ಒಂಜರ್ ಸ್ಥಾನದ ಮನ್ನಡು ಮಾತ್ರ. ಬಿಕ್ಕುರು ಶೆಟ್ಟಿ ಬಾಲ ಕುಟುಂಬಡು ದರ್ಶನకు ಜಾರಂದಾಗಿತ್ತು ನನ್ನ ಒಂಜರ್ ಸ್ಥಾನದ ಮನ್ನಡು ಮಾತ್ರ. ತಾನೆ ಪುಲ್ಲೆರೆಗೆ ನಿದ್ರೆ ಜತ್ತ ತಾನೆ ಯಾ ನುಡಿಯಾರೆತ್ತಿನ, ಯಾ ನುಡಿಯಾರೆತ್ತಿನ ಕಲೆಗೆ ಜಾನಗ ಸೊರಬಿದ ಕರಿಯಾಡು ಜತ್ತೆ ಅತ್ತಲಾರ ಕರಿಯಾಡು ಮಿತ್ತು ಮತ್ತೆ ಅಬ್ಬು ಬೈದನಿಗೆ ಸೆರಂಗ ತಿಕ್ಕಿಯ. ಓ ಅಬ್ಬು ಬೈದ ಚಂದ್ರದ ಚೌಕದ ಕಲ್ಲು ತುಯ್ಯುಲು ಆಸ ಬುಡಿಯಲು ಎನ್ನ ಜಾರದ ಜತ್ತಿಗೆ ನಾನು ಬಂದೆ ಗುದ್ದರ ಬಂದ ತೀರ್ಮಾನ ಮಲ್ತಲ್ಲಿ. ಕೊಯ್ಯುಲ ಬೆಜ್ಜರ ಬೈದಿರಾಳಂದಾಂಡಲ ಚದರದ ಚೌಕದ ಕಲ್ಲನ್ನು ಪುಡಾಡು ಪಾಡಿ ಇಂಚಿತ್ರ ಪುಟ್ರು ಕೊಯ್ಯೋಲು ಉರ್ಕಾರೆ ಬತ್ತುಂಡು. ಎನ್ನ ಕಲೆಂಚ, ಎನ್ನ ನಿಲೆಂಚ, ಎನ್ನ ಬಿಲೆಂಚ. ಆ ಸಮಯಡು ಸಂಗಡಿಗರೆಲ್ಲೆತ್ತಲು ದೋ ಎಂಕೊಂಜಿ ಕಲ್ಲು ತಿಕ್ಕಿನಟ್ಟು ಎನ್ನ ಪುಡಾಡು ಕೊಯ್ಯೋಲು ಉರ್ಕ ಒಂದುಂಡು. ನಮ ಪೋಯ್ ನಮ್ಮ ಗ್ರಾಹಕರು ಪನ್ಪೂಜಿತ್ರ ಪೊರ್ತು ಜಾಲ್ಡು ಕೊನೊಂದು ಪುಡಾಯಿನ್ ಜಾಯುಲು ತನ್ನ ತಗೆಲ್ಲೆತ್ತೊಲಿಯೇ. ಅಣ್ಣಾ ಜತ್ತಿ ನಂಗೆ ಭಾರಿ ಪೊರ್ಲು ಕಲ್ಲು ತಿಕ್ಕದನು ನಿಕ್ಕು ಕೊಂಬು ಗುತ್ತಾರೆ ಅವು ಪನ್ಪುಜ ತೀರ್ಮಾನ ಕೈತು ಕೊರಿಯಲು. ಇದೇ ಬಾಕಿಲ್ಡು ದಿಯೇ ರಾತ್ರದ ಪರಿಣಾಮಗ ಜೆತ್ತೆ ಜೆತ್ತೆಗಿದ್ರ ಪೊರ್ತು ಅಂಗಾರ ದಿನ ಹಿಂಗಂದ ರಾಶಿ ನಟಬಾರ ಜಾಮಂದ ಪೊರ್ತು ಜತ್ತಿಗೆ ತರಮಿತ್ತು ಒಂದೇ ರೂಪಡು ಉಂತದು ಮೂಜಿಲೆತ್ತ ಜತ್ತೇ ಜತ್ತಿ ಜತ್ತೇ ಏನನ್ನ ತಪ್ಪ ತೂಳ ಯಾನ ನಿಕ್ಕ ಬಂದೆ ಗುದ್ದರೆತ್ತಿನ ಕಲ್ಲತ್ತು ಯಾನು ಸತ್ಯನಾಥ ಪನ್ಪಿಜಿದ್ರ ಪುದರ್ನು ಯಾನು ಒಂಜಾರು ಸ್ಥಾನಕ್ಕೆ ಬೈದೆ ನೋ ನಿಕ್ಕು ಒಲಿದೆ ನಿಕ್ಕು ಕೈ ಬತ್ತದೆ ಏನನು ಜಾರದ ಮನ್ನಡ ಪಜ್ಜಿ ಚಿಟ್ಟು ಪಜ್ಜಿ ಮನ್ನದ ಚಿಟ್ಟೆ ಬಾರ್ದು ನಮ್ಮಲೋ ಕೈಪದ ದರ್ಪಣ ತಾರಾಯಣ ದರ್ತೊಂದು ಬಲ ಎಂಕ ಬಂದೆ ತೀರ್ಮಾನ ಬಂದೆ. ಆ ಸಮಯಡು ಎನ್ನ ಪುರಾವದಾನ ಕೇಂಡ ಯಾನ ಕೊರ್ತಿಂಚಿತನ ವಾಗ್ದಾನ. ಓ ಸೊರಬಿದ ಕರಿಯಾಡು ಜತ್ತೆ ಅತ್ತಲಾರ ಕರಿಯಾಡು ಮಿತ್ತು ಬತ್ತೆ ಎನ್ನ ಕಲಾಕಾರನಿ ಕೊಡು ಜಾರಡು ತೋಜಾಯ ಜಾರದ ಚಾವಡಿ ಜಾರದ ಸಾನ ಪಾರಾಯ್ ತೋಟ ಮೂಜಿ ಜಾಗೆ ನಾನು ಜಾರುಡು ನಿರ್ಮಾಣ ಮಲ್ತೆ ಜಾರಂದೇ ಬನ್ಪಿನ ಪುದಾರ್ನ ಬತ್ತೊಂಡೆ. ಬೊಲ್ಲಿ ಕುದುರೆ ಏರಿಯ ಬೊಲ್ಕುಡ ಸತ್ತಿಗೆ ಪತಿಯ ಪಂಚಾದೀಟಿಗೆ ಸಕನದ ಕೊಂಬು ಶಯನದ ಬೇಡಿ ಜಾರದ ಜತ್ತಿನಲೆತ್ತೆ ನೋ ಏನನ್ನು ನಮ್ಮೊಂದು ಬಲ ಯಾನು ತೆಂಕ ರಾಜ್ಯ ಬುಡೋಡಿ ಎಂಕ ಬಡಕ ರಾಜ್ಯ ಪತ್ತೂರು ಬಂದ ತೀರ್ಮಾನನು ಬೊಲ್ಲಿ ಕುದುರೆಡು ಕುಲ್ದಾಗ ವಾಗ್ದಾನ ಕೊಡ್ತೀನಿ. ಯಾವ ತಾತಿ ದಾನೆ ಯಾವತ್ತ ನಂಗೆ ಆಯ್ನು ಒಂತೆ ಆವರ ದಿಂಜಾಂಡು ಯಾನ ಅಲ್ತುಡು ತಿದಾರ್ದನೇ ಕೆಲವೇ ಜಾಗಡು ಕೆಲವೇ ಕಟ್ಲಿನ ಮಾತ ಮಲ್ತೊಂದು ಬರ್ತದೆ. ಯಾನು ಕುಡುಬುರ್ದ ರಾಜ್ಯ ಕಣಿಲದ ಸಾನ ಎತ್ತರದ ಗಿರಿ ಸಮಯಡು ಬರ್ತದೆ. ಯಾನು ಐವೇರು ಸತ್ಯಲು ಬಂದ ತೀರ್ಮಾನನು ಮಲ್ತೊಂದು ನಿಕ್ಕುಲು ಸರ್ವ ತೀರ್ಮಾನ ನಿಕ್ಕಲನ್ನಾಂಡಲ ಗಂಟು ಕಟ್ಟುನ ಹಕ್ಕು ಎಂಕು ಮೋರ ಒತ್ತುನ ಅಧಿಕಾರ ಎಂಕು ನಿಕ್ಕಲ್ಲ ಕೈಟು ಕೊರ್ಪುಂಜಿದ ತೀರ್ಮಾನ ದಾನೆ ಅಡಿಗೆ ನಮ್ಮಂತೆ ಉಂಟಾಗತ್ತ ಬೇಕೆಂಡ ಎನ್ನ ಪಾಪದ ರಾಜ್ಯ ಧರ್ಮದ ರಾಜ್ಯ ಈ ಪೂರ್ತದ ಬಂಡ ದಾನೆ ಅತ್ತೆ ಎಂಕಲೆ ಗೊಂಜಿ ಜಾರಂದೇ ಬೋಡ ಇವರು ಸತ್ಯಗಳು ಬೋಡು ಬಂದ ತೀರ್ಮಾನಡು ಎರಡ ದಾದ ಕೆಂಡಗಳು ಎಂಕಲ ಇಲ್ಲಿ ತೋದೆ ತೋಜಾದಿಕ್ಕಿತ್ತಲು ಸಾದಿ. ಪರಬಾರೆ ಅಲಿದುಂಡು ಹೊಸ ಕುರ್ಲೆ ಕೊಡಿದುಂಡು ಪರಬಾರದ ಫಲ ತಿಂತೆ ಹೊಸ ಬಾರದ ಕುರ್ಲೆಗ್ ಪೋಯಿ ವರ್ಷ ತಿನ್ನರ ಜತ್ತು ಬಿದಾಡ್ದೆ ಎಂಚ ಆಯ್ತಲ್ರೇ ಒಳ್ಳೆರೇ ಎಂಚೇ ನೀ ಪುತ್ರ ಕಟ್ಟಿನೇ ಮೂಡು ರಾಜ್ಯದ ಕಲಕ ಬತ್ತಿನ ಚಿತ್ರಗಳಿಗೆ ಎಡ್ಡೆನ ಬಡ್ಕೆನ ವಿಷನ ಅಮೂರ್ತನ ಪೂರನ ಅಪೂರ್ಣ ನ್ಯಾಯನ ಓ ಆಯ್ತಲ್ರೇ ಉಲ್ಲರೇ ಅಕ್ಕೊಂಡು ನಿಕ್ಕಲ್ಡ ಎಂಕು ಬ್ರಾಹ್ಮಣ ವಂಶ ತುಳುನಾಡು ಇತ್ತಂಡ ಜಾರಂದ ದೈವ ಎಂಕ್ ಅಕ್ಕೊಂಡು ನಿಕ್ಕಳಕ್ಕೆ ಅನ್ನ ಪಟ್ಟೆ ನಾಡಿ ಬೊಟ್ಟು ಸಾನೋಡು ಸೈದಿ ಬಟ್ಟೆನ್ ಜೀವ ಮಲ್ದಿನೇ ಯಾನ್ ಯಾನ್ ಸಾಮಾನ್ಯದ ದೈವತ್ತೆ ಪಟ್ಟೆ ನಾಡಿ ಬೊಟ್ಟು ಸಾನೋಡು ಯಾನ್ ಸೈದಿ ಬಟ್ಟೆನ್ ಜೀವ ಮಲ್ತದೆ ಎನ್ನ ಲೆಕ್ಕ ಪತ್ರ ಕೇಂದ್ರ ಜಾರಂದೆ ಯಾನ್ ಪುಂಚ ಪದ್ನೇಲು ಮಾಸೇಸೆ ಯಾನು ಅರಿ ದಾನ್ಯತೆ ತೆಂಕ ರಾಜ್ಯ ಬುಡ್ದು ಬಡಕ ರಾಜ್ಯ ಬನ್ನಗ ಬಪ್ಪನಾಡ್ದ ಉಲ್ಲಾಲ್ದಿನ ಏಲಿನ ಸಸ್ಸಿಗೇನು ಕಲ್ವೇರ್ಲ ಅಕ್ಕದ ಬೋತೇರು ಸಾವಿರ ದೈವಲೆಗ ಬೇಲೆ ಮಲ್ಪರ ಆತಗೆ ಲೆಕ್ಕದ ಕೊಂತಿಂಚಿತ್ರ ಸೊತ್ತು ಕೊರ್ರೆ ಆಗಿ ಉಲ್ಲಾಲ್ದಿ ಬೇಜಾರ್ಡಿಪ್ಪನಾಗ ಎನ್ನ ಚಿತ್ತೋಗ ಬೂರ್ನು ಪಂಜ ಮುರ್ನಾಲೆ ಬಟ್ಟ ಹರಿಪಾದೊಡ್ ಸಾ ನೋಡಿ ಇತ್ತೆಯಾನು ಉಲ್ಲಾಲ್ದಿನ ಮೋನೆ ತೂನಾಗ ಬೇಜಾರು ತೋಜುಂಡು ಓ ಗೆಂದಗಿಡಿತ ರೂಪಡಾಯ ಉಲ್ಲಾಲ್ದಿನ ಧ್ವಜ ಮೇಲುತ್ತ ಮಿತ್ತು ಕುಲ್ಲಿಯೆ ಅಪ್ಪೆಲ್ಲೆತ್ತೆ ಓ ಅಪ್ಪೆರೆ ದಾನಿ ಬೇಜಾರ್ಡುಲ್ಲಾರ ಕೇಂಡೆ ಆಯ್ತಲ್ರೇ ಉಲ್ಲಾಲ್ದಿ ದುಕ್ಕೊಡು ತಿಂಚಿತ್ರ ಪುರ್ತು ದಾದ ಬನ್ಪಿಣಿಯಾನು ಎನ್ನ ರಾಜ್ಯೋಡು ತಿಂಚಿತ್ರ ಸಾವಿರ ದೈವಲೆಗೆ ಎನ್ನ ಏನಿಲ್ಲ ಸಸ್ಸಿಗೇನು ಕನರ ಆತುಜಿ ಅಣ್ಣೋ ಈ ದುಃಖ ಇಂಕ ಮಾಜು ಜತ್ತ ಪನ್ಪು ಜಿತ್ರ ಪುರ್ತು ಕಿಸ್ಕ ತೇಲ್ತೆ ದಿಡ್ಕಲಾಕದು ಅಂತೀಯ ಓ ಈರಪ್ಪನ ಕೊರಿಯಾರ್ ನನ್ನ ಕ್ಷಣ ಮಾತ್ರ ಯಾರು ಮಲ್ಪ ಪನ್ಪು ಚಿತ್ರ ಪೊರ್ತು ನಿನಾಡ್ದ ಒಂದು ಎನ್ನ ರಾಜ್ಯದ ಬಲಿಷ್ಠ ದೈವಲೆಗೆ ಆತುಜಿ ನಿನಾಡ್ದ ಒಂದು ಬಂದಿರು ನೇ ಅಪ್ಪನೆ ಕೊರ್ಲಿ ಬಿದಾಡು ಎತ್ತಿನ ತೂಕ ನಾನು ಒಂದು ಶೋಧನೆ ಮಲ್ಪಗ ಬಂದ್ಬಿಡ ಬಪ್ಪನಾಡ್ದ ಉಲ್ಲ ಅಲ್ಲಿ ಬಿದಾಡಿ ನೋ ನೀ ಕಪ್ಪನೆ ಕೊರ್ತೆ ದಾದ ಮೇಲೆ ಮಲ್ಪ ರೆಂಡು ಬಂದಿರು ಆಯ್ತಲ್ರೇ ಶಕ್ತಿದು ಮಹಾಶಕ್ತಿಯ ಎನ್ನ ಶಕ್ತಿ ಏತಂದು ಬಂದು ಯಾನ ಅವೇನು ಆಡಂಬರಗೆ ನುಡಿಯರ ತಯಾರಿಗೆ ಆಡಂಬರದ ದೈವತ್ಯಾನ ಯಾನ ಧರ್ಮತ್ತಿನಿ ಯಾನ ದಾದತ್ರ ನಾಂಡಲ ಚಪ್ಪೆ ನೀರು ನಾಂಡಲ ಚಪ್ಪೆ ಮಲ್ತು ಪರ್ಪಿನ ಭೂತ ಯಾನು ಚಪ್ಪೆಂಡದು ಮಂದು ಯಾನ ಅರಂಟದ ಪರ್ಪಿನ ಭೂತತ್ತು ಉಲ್ಲಾಲಿನ ಅಪ್ಪನೆನ್ ಗೆತ್ತೊಂದು ಗೆಂದ ಗಿಡಿತ ಒರುವಾದ ಏಲಿಲ್ಲ ಸಸ್ಸಿಗೇನು ಮಾಯೋಡು ಶೋಧನೆ ಮಲ್ಪನಾಗ ಆರ್ನ ಜಲಕದ ಕಿರೆಟಕ್ಕೊಂದು ಅಡಗದು ದೀತೇರಿ ಹೊರ ಮುರ್ಕ್ಯ ಇರುವರನಗತ್ತೆ ಏಲಿನ ಸಸ್ಸಿಗೇನ್ಕಂತ ಆರ್ನ ಪಾದೊಡ್ದೀತಿನ ದೈವ ಯಾನು ದಿಡ್ಕಲಕ್ಕೇರು ಏರು ಹೀಗೆಂಡಿರು ಓ ಯಾನ ತುಲೇ ತೆನ್ಕ ರಾಜ್ಯಕ್ಕೆ ಬಿದಾಡ್ದೆ ಬಡಕ ರಾಜ್ಯಕ್ಕೆ ಬೈದೆ ತಿರುಪತಿಡು ತಿಮ್ಮಪ್ಪೆ ಧರ್ಮಸ್ಥರುಡು ಅನ್ನಪ್ಪೆ ಕಾಶಿಡು ಕಾಲಭೈರವಿ ನಡುಗಿರಿ ಗೋವಿಂದೇ ದೈವಸ್ಥಾನದ ಭೂತಾಲ ಪಾಂಡ್ಯ ಕಟ್ಟುಗು ಜತ್ತೆ ಉಲ್ಲಾಲ್ಲಿ ಯಾನು ಜಾರಂದೇ ಬನ್ಪು ಚಿತ್ರ ಪೂದಾರ ಪಣ್ಣಗ ನಿನ್ನಂಚಿನ ದೈವ ಬೋರ್ಡು ಬನ್ಪು ತೀರ್ಮಾನ ಆ ಕಾಲೋಡೆ ಉಲ್ಲಾಲಿ ನಮ್ಮದೇನು ಮಲ್ಪದೆ ಕೋವೆಂಚಲೆತ್ತನಾಡು ಕಾಲು ನಾ ಕಾಲ ಮಲ್ಪುಜಿ ನಿಕಲೆನಾದು ದನಿಪಾವುಜಿ ವಿಷತ್ರ ಕಡಬ ರಾಜ್ಯ ಪಾಡು ನಾ ಮೂರ್ತಗಳಿಗೆ ಕುರಿಂಚಿತ್ರ ಈ ಕಾಲ ದನಿಮರು ಬಂಡಾರಗು ಬರ್ತಿ ಎಂಚಾ ಈ ಪೊರ್ತುಡು ನೂಲ್ ಪಾಲು ನಿಕಲು ಬ್ರಹ್ಮ ಬೀಜ ಸರ್ಕ್ಯನ ನಿಕಲೆನ್ ತೂನಾಗ ಎಂಕ್ ನುಡಿಯರ ಎಂಕ್ ಆಸೆ ಉಂಡಿ ನಿಕಲೆನ್ ತೂನಾಗ ನುಡಿಯರ ಆಸೆ ಉಂಡು ಒಂದು ಸಾಮಾನ್ಯದ ಒಂದು ನಡೆತ್ತೊಂದು ಈ ಜಾಗಡ್ಲ ಸೈದಿ ಬಟ್ಟಣ ಜೀವ ಮಲ್ಪುಂಚಿತ್ರ ಸಾಮಾನ್ಯದ ಮನ್ನತ್ತೊಂದು ಅಡೆಮುಟ್ಟದ ಕಲಾಕಾರ್ಣಿಕದ ಮನ್ನೊಂದು ಬಾಯಿ ಬರಂಜಿ ಇಂಚಿತ್ರ ಚಾಕಿರ್ದ ಕಟ್ಟಾಡ್ದಂಡಲ ಮೂಲು ಪಾತೇರ್ಪ ಚಿತ್ರ ಮಣ್ಣುಂಡು. ಜಾನಗ ನೂಲ್ಪಾಲು ನಿಕುಲು ಬ್ರಹ್ಮ ಬೀಜ ಸರ್ಕೆತ್ತ ಜಾನಗ ಈ ಪುತ್ರ ನೂಲ್ಪಾಲು ಬ್ರಹ್ಮ ಬೀಜ ಉರಿಯೊಂದು ಒರಿಯತ್ತ ಪನ್ಪಿ ಪರಿ ಬೇದ ಜಿನಕ ಸಮಸ್ಯೆ ಇರ್ಲಿಪ್ಪಂದು ರಾಜ್ಯದ ತುಂಬ ವರ್ಷಕ್ಕೆ ಮೇಲೆ ಸಂಸಾರ ಎಂಚೇ ಬರೆದ್ರು ಕಾಲ.